ದೈವ ದೇವರಾಯನ ವೈದ್ಯನಾಥ ಸೂರ್ಯನಾರಾಯಣ ಇಲ್ಲಿ ನಮ್ಮ ಮುಂದೆ ಕಾರ್ಯಕ್ರಮ ಆತಿಥ್ಯವಾದ ಬೈದಿನ ಚೇತನ್ ಪೂಜಾರ್ಲೆ, ಶ್ರೀಕರಣ್ಣ, ವೀಣಮಂಗಳ ಮತ್ತು ಉಮ್ಮನ್ ಪೂಜಾರ್ಲೆ, ದಿನೇಶ್ ಅಂಚಂದ್ರ ಮತ್ತು ರಾಜೇಶ್ ಮಲ್ಯಂದ್ರ ಅದೇ ಮಾತ ವಂದನೆ ಮಾಡ್ಕೊಂಡು ಈ ತುಳು ಲಿಪಿತ ಕಾರ್ಯಕ್ರಮಕ್ಕೆ ನಮಗೆ ಫುಲ್ಲು ಕಲ್ಪಾರ ಫ್ರೀ ಕಲ್ಪಾರ ಮಂದಿರ ಕೇಂದ್ರ ಅಂಚ ನಮ್ಮ ಮಂದಿರಲ್ಲ ಫ್ರೀ ಆದಾಗಲೇ ಕೊಡೋದಿಲ್ಲ. ನೀವು ಮಾತೆಲ್ಲ ಬರ್ತದೆ ಈ ಕಾರ್ಯಕ್ರಮ ಮಾಡಿ ಯಶಸ್ವಿ ಮಾಡ್ತದೆ. ಅಕ್ಲನೊಟ್ಟಿಗೆ ಸಹಕಾರ ಕೊಡ್ತೀವಿ. ತುಳು ಕಲ್ಪಲೆ ತುಳು ಕಲ್ಪರವನ್ನು ತುಳು ಮಾತಾಡೋ ಸುಲಭ, ಅವು ಬರೆಯರೆಲ್ಲ ಓದರೆಲ್ಲ ಭಾರಿ ಬಂದಾಗ್ತದೆ. ಈಗ ತುಳು ಮಾತಾಡ ಮಾಡಿದ್ರೆ ಇಂಕ್ಲ ಬಂದಲ್ಲಿ ತುಳು ಭಾರಿ ಸುಲಭ, ನೆರಳೆಲ್ಲ ನೆರಳಿ ಕಲ್ತರೆಲ್ಲ ಮಾತಾಡಲಿ ಅಂಚಾದ ಬರೆದು ಕಲ್ಪನೆ ಉಂಟು, ಅದು ಭಾರಿ ಭಂಗ. ಅಂಚಾದ ಅಕ್ಲನೊಟ್ಟಿಗೆ ಮಸ್ತ್ ಸಹಕಾರ ಬರಲಿ. ಮತ್ತು ಎಂಗ್ಲನ ಪ್ರಶಾಂತ್ ಪೂಜಾರಿ ಆರೆ ಈ ಕಾರ್ಯಕ್ರಮಕ್ಕೆ ಯಶಸ್ವಿ ಸಾಧಾರಣ 90% ಆರೆ ಕಾರಣ. ಪನ್ನಾಗ ಏನಾದ್ರು ಜಪ್ತರ ಸಂಘಗಳು ಒಂದು ಇಚ್ಚಾಂಡ ದಿನಕ್ಕೆ 15 ಸತಿ ಫೋನ್ ಮಾಡ್ಕೊಂಡು ಎಲ್ಲ ದಾದ ಉಪದ್ರವ ಮಾಡಿದ್ದೆ. ಕಾರ್ಯದರ್ಶಿನ ನಂಬರ್ ಬಗ್ಗೆ ಅರೆಗ್ಲ ಹೆಚ್ಚಿ ಕುಟುಂಬದ ಕಾರ್ಯದರ್ಶಿಗಳ ಬಗ್ಗೆ ಅರ್ಲ ಬಂದೆ ಮೇಲೆ ಹೆಚ್ಚಿನ ಇನ್ನೊಂದು ಕನ್ನದ ಆಪ್ರೇಷನ್ ಇರ್ತದೆ ಹಿಂದೆ. ಆ ಆಪ್ರೇಷನ್ ಥಿಯೇಟರ್ ಉಪ್ಪುನಾಗ ಸಹ ಅದನ್ನ ಐನು ಫೋನ್ ಮಾಡಿದ್ದೇನೆ ನನ್ನ ಬಡತಿಯನ್ನು ನಾನು ಏನೊಂದು ಪ್ರಶಾಂತ್ ಜೈ ತುಳುನಾಡದ ಅಂತ ಆತ ಬೇರೆ ಬರ್ತದೆ. ಈ ಕಾರ್ಯಕ್ರಮ ಯಶಸ್ಸು ಮಾಡ್ತಿದ್ದೇವೆ. ಅದೇ ಗುರುಕುಲು ಮತ್ತು ದೈವತೆ ಎಡ್ಡೆ ಮಲ್ಪಾಡು ಕೇಳೊಂದು ಮತ್ತು ನಮ್ಮ ಚೇತಕಣ್ಣನ ಅದರ ಪಿಕ್ಚರ್ ಮತ್ತೊಂದು ಅಂದಾತ ಐತೆ ಅರೆಗಳ ಯಶಸ್ವಿ ಮಾಡ್ತದ್ದು ನಮ್ಮಲ್ಲ ಆ ಪಿಕ್ಚರ್ ಮತ್ತು ತುಳುದು ಎಡ್ಡೆ ಇದು ಮಲ್ಪುಗ ಶ್ರೀಕರನ್ನೇ ಮಾತ ಮಾತಿದೆ ತುಳುತ ವಿಷಯ ಅರೆಗಳ ಗುರುಕುಲು ಎಡ್ಡೆ ಮಲ್ಕೊಂಡು ಈ ಮುಂದೆ ಮಾತಾಡ ಅವಕಾಶ ಮಾಡಿಕೊಂಡು ನಾರಾಯಣಗುರು ಮಂದಿರದ ಮಾತ ಪದಾಧಿಕಾರಿಗಳ ಧನ್ಯವಾದ.